ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಪನ್ನ ನೆನತೆಲ್ಲ ಆಗೊಂದು ಸುರು ಮಲ್ತೊಂದುಲ್ಲ ಎಂಕುಲ್ ಪೊಳಲಿ ಹಿಡಿದಿತ್ತ ಕಟಿಲು ಪೋಂದುಲ್ಲ ಫುಲ್ ರಶ್ ಉಂಡು ಬಸ್ಸುಟ್ಟು ಅಂಚೆ ವೀಡಿಯೋ ಮಲ್ಪರ ಆಯ್ಜಿ ಎಂಕ್ ಫೈನಲಿ ಕಟಿಲು ಎತ್ತಿ ಎಂಕುಲು ಒಂಜಿ ರಡ್ಡರ ಗಂಟೆ ಆದಿತ್ತನ ಕಟಿಲು ಎತ್ತನಾಗ ರಶ್ ಉಪ್ಪಂದು ಎನ್ನುವೆ ಮೂಲ ಆತು ತೂಕ ಏರ್ಪೂರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದು ತೊಗೊಂದುಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಸೈಡ್ ಇತ್ತನೆ ಬೆಲ್ ಬಟನ್ ಕ್ಲಿಕ್ ಮಲ್ಪಲೆ ಯಾನ್ ಪಾಡು ಅಂಚಿನ ಹೊಸ ವೀಡಿಯೋಸ್ ಪೂರ ನೋಟಿಫಿಕೇಶನ್ ಬರ್ಪುನು ಕಟಿಲು ಬರೋದು ಮಸ್ತ್ ಟೈಮ್ ಆಂಡು ಇತ್ತು ಸೇವಾ ಕೌಂಟ್ರು ಮೂಲೆ ಮಲ್ದೇರು ತುಂಬ ಉಲಾಯಿ ಇತ್ತುಂಡು ಇತ್ತೆ ಪಿದಾಯ್ಡ್ ಪೋಪಿನ ಅಲ್ಕೊಂಡು ಮಲ್ದೇರು ಯಾರೋ ಒಂಜಿ ಕುಂಕುಮಾರ್ಚನೆ ಮಲ್ಪೇರು ತುಂಬ ಟೈಮ್ ಆಡತ್ತ ಅಂದು ಬರಂದು ಕುಂಕುಮಾರ್ಚನೆ ಕಾಡು ಕಾಡು ಉಲ್ಲ ಎಂಟ ಅನ್ನಗನ ದೇವಸ್ಥಾನದ ಪಂಡನೆ ವೀಡಿಯೋ ಮಲ್ಪರ ಇಜ್ಜಿಂದು ಅಂಚದು ದೇವರನ್ನ ವೀಡಿಯೋ ಮಲ್ಪರ ಆಯ್ತು ಕೋಡು ಕೈ ಮುಗಿದು ಬತ್ತ ಪಿದಾಯ್ದ ವೀಡಿಯೋ ಮಲ್ತಂತೆ ಲಕ್ಷ್ಮೀ ಪೂಜೆ ಅಂಚ ಜನ ಇತ್ತೀರ ಆಂಡ ಹೆವಿ ಇತ್ತಿದ್ದೇರು ಓಕೆ ಫುಲ್ ಸುತ್ತು ಬರ್ರೆ ಪೂರ ಆಂಡ ದೇವ್ರನ ದರ್ಶನ ಎಡ್ಡೆ ಆಂಡ ಎಂಕ್ಲೇದು ಹೊಳಡು ಮಾತ್ರ ಮಸ್ತ್ ರಶ್ ಇತ್ತರ ಅವನ ಬೇಗ ಪೋತನ ಹತ್ರ ಕಾಂಡ ಮೂರು ಲೇಟ್ ಆಡತ್ತೆ ಎಂಕ್ಲು ಬಂದಾಗ ಅಂಚದ ಆತೊಂಜಿ ರಶ್ ಇತ್ತೇಜಿ ನಂತರ ಈ ತಟಲ್ಲ ಬಿಡು ಎಲ್ಲ ಇಟ್ಟು ಮళ్ళీ ಜಾರ್ನ ಇಟ್ಟು ಬೈತೀನಿ ದರ್ಶನ ಪೂರ ಎಡ್ಡಿಡಾಂಡು ನಾ ಪಿದಾಡು ನಿಂಕುಲು ಇಲ್ಲಾಗ ಆಲ್ರೆಡಿ ಲೇಟ್ ಆತುಂಡು ಲಕ್ಷ್ಮೀ ಪೂಜೆ ತಂಚ ಕಾಳಿ ದೀಪ ಅಂದು ಕಾಜಿ ದೀವಾರ ಪೋಯ ಅಂಕುಲು ಯಾನೊಂಜಿ ಆಜಿ ಕಾಜಿ ದೀಪಯ ವೀಣ ಒಂಜಿ ಸೆಟ್ ಕಾಜಿ ದೀವಲು ಯಾನ್ ಕಾಜಿ ದೀಪ ಮಸ್ತ್ ಟೈಮ್ ಕಾಜಿ ದೀಪ ಒಂದು ಮಸ್ತ್ ಟೈಮೇ ಆಣ ಅಂದು ಫೈನಲಿ ದೀಪ ಒಂದು ಉರ್ಲೆ ಕಾಜಿ ಕಾಜಿ ದೀದಾದ್ನ ಇಲ್ಲ ಪೋಪಿನ ಎಂಕುಲು ಎಂಚಾಣಂದು ಲಾಗ್ ಕಮೆಂಟೆಡ್ ಪನ್ಲೆ ಎಂಕುಲಿಲ್ಲ ಪೋಂದುಲ್ಲ ಬೈಕ್ 3 ಜನ ಇನ್ನಿತ ಲಾಗ್ ನೆಡೆಗೆ ಎಂಡ್ ಮಲ್ತೊಂದುಲ್ಲ ನೆಕ್ಸ್ಟ್ ಲಾಗ್ ದೊಟ್ಟು ತಿಕ್ಕಗ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಸಪೋರ್ಟ್ ಮಲ್ಪಲೆ
ಪೂರ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತ ತೂಲೆ. ನೆಕ್ಸ್ಟ್ ಲಾಗುದು ಒಟ್ಟು ತಿಕ್ಕುಗ. ಅದ ಮುಟ ಟೇಕ್ ಕೇರ್. ಬಾಯ್. ಲವ್ ಯು.